ದೇವಿ ವೈದ್ಯತಿಗೆ ಅವಮಾನ ಮಲ್ತಿನೇನು ಪ್ರಪ್ರಥಮವಾದ ಖಂಡನೆ ಮಲ್ತೀನಿ DYFI ಅಂಡ ಇನಿ ದೇವಿ ವೈದ್ಯತಿನ ಎಂಗಳು ಶುದ್ಧೀಕರಣ ಮಲ್ಪ ದೇವಿ ವೈದ್ಯತಿಗೆ ಅವಮಾನ ಬಂದು ಹೋರಾಟ ಮಲ್ಪರಪಿದಾರ್ದಿನ ಕೆಲವು ಮತೀಯ ಶಕ್ತಿಗಳಿಗೆ ಇನಿ ದೇವಿ ವೈದ್ಯತಿನ ಮಿತ್ತ ಕೋಟಿ ಚೆನ್ನಯ್ಯರ್ನ ಮಿತ್ತ ಗೌರವ ಇಜ್ಜಿ ಅಕ್ಲೆ ಗೊಪ್ಪನು ದೇವಿ ವೈದ್ಯತಿನ್ಲ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಪ್ಪುನಂಚಿನ ಕೋಮುವಾದದ ರಾಜಕಾರಣಗೊಂಜಿ ಅಕ್ಲೆಲ್ಲ ಒಂಜಿ ವೇದಿಕೆ ಮಲ್ಪೋಡು ಅಕ್ಲೆಲ್ಲ ಗುರಾಣಿ ಮಲ್ಪೋಡು ಅಕ್ಲೆಲ್ಲ ಬಲಿ ಮಲ್ಪೋಡು ಪಂಪನಂಚಿನ ಒಂಜಿ ಉದ್ದೇಶ ಇನಿ ಮತೀಯ ಶಕ್ತಿನಗಳು ದೇವಿ ವೈದ್ಯತಿನ ಪುದಾರಣ ಮಲ್ಪನಂಚಿನ ಹೋರಾಟಗಳು ದೇವಿ ವೈದ್ಯತಿನಿಗ್ಲೆ ಗಿಡಮುಟ್ಟದಾಯ ನೆನಪಾಯ್ಜೇರು ಕೋಟಿ ಚೆನ್ನಯ್ಯರ್ನ ಕಥೆ ನಿಗ್ಲೆ ಗೊತ್ತಿತ್ತಿಜ ದೇವಿ ವೈದ್ಯತಿ ಮಲ್ತಿನಂಚಿನ ಆ ಸಂಕಟಲು ಆ ಬೇನಲ್ ನಿಗ್ಲೆ ಗಿಡಮಿಟ್ಟ ಗೊತ್ತಿತ್ತಿಜ ಇನ್ನಿಗಳು ಶುದ್ಧೀಕರಣ ಮಲ್ಪರಪಿದಾರ್ದಾರು ಆಡ ಶುದ್ಧೀಕರಣ ದೇವಿ ವೈದ್ಯತಿನ ಮಿತ್ ನಿಗುಲು ಹಾಲಿನ ಅಥವಾ ಹೂವಿನ ಅರ್ಚನೆ ಮಲ್ತಿ ಪೆಟ್ಟಿಗೆ ಶುದ್ಧೀಕರಣ ಆಪುಜಿ ಇನಿ ಶುದ್ಧೀಕರಣ ಆಪುನು ಅಣಿ ಕೋಟಿ ಚೆನ್ನಯ್ಯರು ವೈಕು ಬೋಡಾದಕ್ಕೆಲ್ಲ ಪ್ರಾಣನ ಅರ್ಪಣೆ ಮಲ್ತಾರ ಆ ಒಂದು ಆದರ್ಶನ ತುಂಬಿಕೊಂಡು ಪುಣವೇ ದೇವಿ ವೈದ್ಯತಿ ಕೊರ್ಪುನಂಚಿನ ಗೌರವ ಅಪ್ಪೆ ಕೊರ್ಪುನಂಚಿನ ಗೌರವ ದೇವಿ ವೈದ್ಯತಿ ಇಡೀ ತುಳುನಾಡದ ಜನಕ್ಕೆಲ್ಲ ಅಪ್ಪೆ ಮೂಲ ಪುನಃ ಹಿಂದೂ ಮುಸ್ಲಿಂ ಕ್ರೈಸ್ತ ಶೋಷಿತ ಜನ ಸಮುದಾಯದ ಪೂರೈಗಳ ದೇವಿ ವೈದ್ಯತಿ ಅಪ್ಪೆ ದಾಯಬಂಡ ದೇವಿ ವೈದ್ಯತಿ ಪೆದ್ದಿನ ಅವಲಿ ವೀರರು ಮಲ್ದಿನಿ ಪೂರಾ ಶೋಷಿತ ಸಮುದಾಯದ ನ್ಯಾಯ ತಿಕ್ಕೊಂಡು ಬಂದು ಮಲ್ತಿನಂಚಿನ ಹೋರಾಟ ಎಂಕುಲ ಹೋರಾಟ ಮುಂದುವರಿಸೊಂದಿಲ್ಲ ಇನ್ನು ನಿಕುಲು ಅವೇನು ಕೂಡ ಮತೀಯ ಅಜೆಂಡಾಗೆ ಬಲಿ ಮಲ್ಪೊಚ್ಚಿ ದೇವಿ ವೈದ್ಯತಿನ ಮುಂದೆ ಕೋಮು ಹಿಂಸೆಗೆ ವಿಸ್ತರಣೆ ಮಲ್ಪರ ನಿಕುಲು ಅವೇನು ಬಲಿ ಮಲ್ಪ ಅವೇನೊಂದು ಬಲಕ್ಕೆ ಮಲ್ಪೊಚ್ಚಿ ಬೆಂಕುಲಿಕ್ಕಿಲ್ಲ ವಿನಂತಿ ಮಲ್ತೊಂದಿಲ್ಲ ಜನ ಸಮುದಾಯಲ ಆ ನಿಟ್ಟಿನ ವೆಚ್ಚರ ವಹಿಸೋಡು ದಾಯ ಪಂಡ ದೇವಿ ವೈದ್ಯತಿ ಅದನ್ನ ಕೋಟಿ ಚೆನ್ನಯ್ಯ ಮುಕ್ಲಿಗೆ ಆಪಲ ಸಾಹಿ ಆಪುಜೇರು ಇನಿ ಒಂಜು ವೇಳೆ ಕೋಟಿ ಚೆನ್ನಯ್ಯರ್ನ ಹೋರಾಟದ ಮಿತ್ತು ಗೌರವಿತ್ತನ ನಿಕುಲು ಜಿಲ್ಲೆಯ ಕೋಮು ಗಲಭೆಗೆ ಪ್ರಚೋದನೆ ಕೊಡ್ತಾ ಇದ್ದಾರೆ ನಿಕುಲು ಕತ್ತಲೆಡಿ ಏರನ ಅಂಗಡಿಗೆ ತೂ ಕೊಡ್ತಾ ಇರು ನಿಕುಲು ಜವನೇರ್ನ ಬದುಕಿನ ಹಾಳು ಮಲ್ದ ಕೋಟಿ ಚೆನ್ನಯ್ಯರು ಇಡೀ ಜಿಲ್ಲೆಯನ್ನು ತಿರುಗಿದು ಅಜಿಪತ್ತಾದಿ ಗರೋಡಿ ಕಟ್ಟಿದಿರಿ ಆ ಗರೋಡಿ ಕಟ್ಟಿದಿನ ಉದ್ದೇಶ ಮುಲ್ತ ಜವನರಿಗೊಂಜಿ ಆತ್ಮವಿಶ್ವಾಸ ಕೊರಡು ಅಕುಲ ಗರೋಡಿ ಇಡು ಗೊಬ್ಬುದು ಅನ್ಯಾಯದ ವಿರುದ್ಧದ ಹೋರಾಟಕ್ಕೆ ಶಕ್ತಿ ಗಳಿಸೋಡು ಪಂಪಂಚಿನ ಉದ್ದೇಶ ಕಲ್ದಿತ್ತು ಆಂಡ ನಿಕುಲು ಇನಿದಾದ ಅಂಚಿನ ಅನ್ಯಾಯದ ವಿರುದ್ಧ ಜವನೇರನ್ನು ಹೋರಾಟಕ್ಕೆ ಅಸಮಾನತೆ ವಿರುದ್ಧ ಹೋರಾಟಕ್ಕೆ ಜವನೇರ ಲಕ್ಕದುಂತಾ ಇರಬೋಡ ನಿಕುಲ್ ಅದನ್ನ ಗರುಡಿ ಕಟ್ಟೊಂದುಲ್ಲಾರ ಇಜ್ಜಿ ನಿಕುಲ್ನ ಭಾಷೆಗಳು ಬೆಂಕಿನ ಉಗುರುಂಡು ನಿಕುಲ್ನ ಭಾಷೆಗಳು ಹಿಂಸೆನ ಪ್ರಚೋದನೆ ಕೊರ್ಪುಂಡು ನಿಕುಲ್ ನೆರೆಕೆರತನಕ್ಕೆ ಶತ್ರುಂದು ಪಂಪಾರೆ ನಿಕುಲ್ ಅಕಲೊಟ್ಟಿಗೆ ಸಂಬಂಧ ದಿವಚ್ಚಿ ಮುಸಲ್ಮಾನರನ್ನೊಟ್ಟಿಗೆ ಪಾತ್ರಚ್ಚಿ ಅಕಲ ಮದಿಮೆಗೆ ಹೋವಚ್ಚಿ ಅಕಲ ಬೇರೆ ಮಲ್ಪಚ್ಚಿ ಪಂಪಾರೆ ಅಡ ಕುಡಂಜಿ ಕರೆಟ್ಟು ನಿಕುಲ ಆತ್ಮೀಯರಾದ ಪುಣಚಿನ ಮುಸಲ್ಮಾರನ ಇಲ್ಲಾಗಬಹುದು ಮದ್ಮೆಗೆ ಮೆಹಂದಿಗೆ ಶುಭ ಕೋರ್ದು ಬೊಂಡ ಬರೆದು ಬರ್ಪಾರೆ ಎಂದು ನಿಕುಲ್ ಒಟ್ಟಿಗೆ ಉಪ್ಪುನಂಚಿನ ಡಬಲ್ ಸ್ಟ್ಯಾಂಡ್ ನಿಕುಲ್ ಮಲ್ತೊಂದು ಉಪ್ಪುನಂಚಿನ ರೋಗಗ್ರಸ್ತ ರಾಜಕಾರಣದ ಉದಾಹರಣೆ ಎಂಕ ಮದ್ಮೆಗೆ ಪ್ರಭಾಕರ್ ಭಟ್ರು ಪೋಯಿನತ ಬಗ್ಗೆ ಖುಷಿ ಉಂಟು ಪೋಡ್ ಆಂಡ ಕುಡಂಜಿ ಕರೆಟ್ಟು ನಿಕುಲು ಬೇತಕುಲು ಶೂದ್ರ ಜವಣಿಯರು ಕೋಟಿ ಚೆನ್ನಯ್ಯರ್ನ ಪರಂಪರದ ವೈದ್ಯನಿಂಚಿನ ಜವಣಿಯರು ಮಾತ್ರ ಮುಸಲ್ಮಾನರನೊಟ್ಟಿಗೆ ಸಂಬಂಧ ದಿಯರಬಲ್ಲಿ ನಿಕುಲ್ ಅಗ್ನೊಟ್ಟಿಗೆ ಪಾತ್ಯರಬಲ್ಲಿ ಬಂದು ಪಂಪ ನಿಕುಲ್ ಮಾತ್ರ ಅಗ್ನೊಟ್ಟಿಗೆ ಬಾಲ ಎಡ್ಡೆಡು ಉಪ್ಪಾರ ನಿಕುಲ್ ಕೊಂಡವು ಬಾರಿ ಎಡ್ಡೆ ಬೇಲೆ ಬಂದು ನಿಕುಲು ಅವೇನು ಸಮರ್ಥನೆ ಮಾಡ್ತಾನೆ ಈ ಡಬಲ್ ಸ್ಟ್ಯಾಂಡ್ ರಾಜಕಾರಣವನ್ನು ರಡ್ಡು ಮುಖದ ರಾಜಕಾರಣವನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆದ ಜವಣಿರಿನಿ ಅರ್ಥ ಮಾಡ್ತಾನೆ ಕೋಟಿ ಚೆನ್ನಯ್ಯರಿನಿ ಜನಪದ ಪುರುಷರಾದುಲ್ಲೆ ಆಂಡಕುಲ್ ಜನಪದ ಪುರುಷರು ಅರ್ಥಕ್ಲು ಇತಿಹಾಸ ಪುರುಷರು ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂಜಿ ತುಳುನಾಡು ಒಂಜಿ ಇತಿಹಾಸ ಉಂಡೊಂದಾಂಡ ಅವು ಕೋಟಿ ಚೆನ್ನಯ್ಯರ್ನ ಇತಿಹಾಸ ಪಂಪನ ಅರ್ಥ ಮಲ್ತಾರೋಡು ಆಂಡ ಇನ್ನಿಕ್ಕಲ ಅವೇನು ಇತಿಹಾಸ ಪುರುಷರು ಬಂದು ಓದ್ಕೊಂಡ್ರೆ ಕೆಲವರು ರೆಡಿಜ್ಜೆ ದಾಯಿಗೆ 1000 ವರ್ಷದ ದುಂಬುದ ಚಳವಳಿದ ಇತಿಹಾಸ ಪುರುಷರನ್ನ ಕಥೆಕುಲುಂಡು ದಾಖಲೆಗಳುಂಡು 2 ವರ್ಷದ ದುಂಬು ಕ್ರಿಸ್ತ ಪೂರ್ವಡಾಯಿನಂಚಿನ ಚರಿತ್ರೆಯಲ್ಲಿ ಅಧಿಕೃತವಾದ ದಾಖಲೆಂಡು ಆಂಡ ಕೋಟಿ ಚೆನ್ನಯ್ಯರ್ನ ಇತಿಹಾಸ ಅಧಿಕೃತ ದಾಖಲೆಗಳ ಆಪುಜಿ ಅವು ಕರ್ನಾಟಕದ ಅದನ್ನ ತುಳುನಾಡದ ಅದನ್ನ ಮುಂದೆ ಯೂನಿವರ್ಸಿಟಿದ ಪಠ್ಯಲ ಆಪುಜಿ ದಾಯಿಗಳು 40 ವರ್ಷದ ಫಿರಾವ್ ದಾಖಲೆ ದಾಖಲೆ ದಿಕ್ಕುಜಿ ಹೌದೇ ಜನಪದವಾದಿ ವರಿಯುಂಡು ಹಿಂದಿನ ಅರ್ಥ ಮಾಡ್ಕೊಡು ಅವು ಇತಿಹಾಸ ಪಠ್ಯಲ ಅಂಡ ಅವು ನಿಜವಾದ ಅಧಿಕೃತವಾದಂತ ಇತಿಹಾಸ ಆದ ದಾಖಲಾಂಡ ಕರಾವಳಿ ಇನ್ನಿನ ಅರ್ಥೊಂದು ಪುಣಂಚಿನ ತುಳುನಾಡು ಪುಣಂಚಿನ ಇನ್ನಿತ ಚಳವಳಿಗೆ ಇನಿ ಪುಣಂಚಿನ ಮೂಲು ಪುಣಂಚಿನ ಮಲ್ಲಕ್ಕಲು ಎಲ್ಲೆಕ್ಕಲು ಮಧ್ಯ ಪುಣಂಚಿನ ಸಂಘರ್ಷಗೆ ಅವು ಭಾರಿ ಮಲ್ಲ ರೀತಿಯ ಒಂಜಿ ಆಯುಧ ಆದ ಬಳಕೆ ಆಪುಂಡು ಪಂಪನಂಚಿನ ಆತಂಕ ಮುಲ್ಪ ಆಳುಡ ವರ್ಗಲೆಗುಂಡು ಆ ಆಳುಡ ವರ್ಗಲು ಆ ಕಾರಣಗಾದ ಈ ಕೋಟಿ ಚೆನ್ನಯ್ಯರ್ನಕ್ಲೆ ಇತಿಹಾಸದ ಭಾಗ ಬಂದು ಒತ್ತೊಂದು ಪುಣಕ್ಕೆ ತಡೆಪಾಡೋದಿಲ್ಲ ಪಂಪನೆಲ್ಲ ನಂಗ ಇನಿ ಅರ್ಥ ಮಾಡ್ಕೊಂಡ್ರೆ ಸಾಧ್ಯ